ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅವೀಸ್ ಕಿಚನ್ ಆ್ಯಂಡ್ ಲಾಗ್ಸ್ ಎಂಚಲ್ಲರು ಮಾತಿರ್ಲ ಯಾನಿನೊಂಜಿ ರೆಸಿಪಿ ಮಲ್ತೊಂದಿಲ್ಲ ಅವದಾದ ಪಂಡ ಬಂಗುಡೆ ಮೀನ್ದ ಮಸಾಲ ಫ್ರೈ ಅವು ಮಸಾಲೆನು ಯಾನೆ ಮುಲ್ಪ ರೆಡಿ ಮಲ್ತೊಂದುಲ್ಲ ಐಕ್ ದಾದ ಪೂರ ಬೋರ್ಡು ಪಂದು ನಮ್ಮೈತೆ ತೆರಿಯೋಂಗ ತುಲೆ ಮುಲ್ಪ ಮಸಾಲ ಫ್ರೈಕ್ ಒರ್ಂಬ ಬಂಗುಡೆಗೆ ತಂದೆ ಒಂದು ಎಲೆಲ್ಯ ಬಂಗುಡೆ ಈ ಬಂಗುಡೆ ಮಸಾಲ ಫ್ರೈ ಮಲ್ಪಾರ ಮುಲ್ಪ 15 ಕೆಂಪು ಮುಂಚಿಗೆ ತಂದೆ ಬೊಕ್ಕ 2 ಟೇಬಲ್ ಸ್ಪೂನ್ ದತ್ತು ಕೊತ್ತಂಬರಿ 1 ಟೀ ಸ್ಪೂನ್ ದತ್ತು ಜೀರಿಗೆ ಒಂಜಿ ಎನ್ಮ ಬೆಳ್ಳುಳ್ಳಿ ದೆಸಲು 1.5 ಇಂಚ್ ದತ್ತು ಶುಂಠಿ ಬೊಕ್ಕ ಹುಣಸೆ ಹುಳಿ ಒಂಜಿ ಅರ್ಧ ಲಿಂಬೆ ಗಾತ್ರದತ್ತು ಹುಣಸೆ ಹುಳಿಗೆ ತೊಂದೆ ತುಲೆ ಮುಲ್ಪ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಅಂದೆಲ್ಲ ಫ್ರೈ ಮಂತಿಜ್ಜಿ ಪಜ್ಜಿ ಪಾಡೊಂದುಲ್ಲೆ ಬಲೆ ಒಂದೇ ನನ್ನ ಗ್ರೈಂಡ್ ಮಲ್ತಿತ್ತೊನ್ಗ ತುಲೆ ಒಂಜಿ ಮಿಕ್ಸಿ ಜಾರ್ಗ್ ಮುಲ್ಪ ದೆತ್ತೊಂದೆನ ಪೂರ ಮಸಾಲ ಐಟಮ್ಲ ಪಾಡ್ದು ಗ್ರೈಂಡ್ ಮಲ್ಪೊಡು ತುಲೆಯನೆ ಮಿಕ್ಸಿ ಜಾರಿಗೆ ಅರ್ಧ ಟೀ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿಲ ಬೊಕ್ಕ 1 ಟೀ ಸ್ಪೂನ್ ದಾತ್ ಕಲ್ಲುಪ್ಪುಲ ಪಾಡ್ದು ಗ್ರೈಂಡ್ ಮಲ್ತು ದೆತ್ತೊನ್ವೆ ತುಲೆ ಇತ್ತೆ ಮುಲು ಮೀನಿಗೆ ಕಟ್ಸು ಪಾಡ್ದು ಐತ ನಾನು ಒಂದಕ್ಕೆ ಮಸಾಲ ರೆಡಿ ಮಲ್ಪುಗ ಮಸಾಲ ರೆಡಿ ಮಲ್ತಿತ್ತಂಡು ಅವೇ ನನಗೆ ಮಸಾಲೆ ಪಾಡ್ಗ ಮೀನಿಗೆ ಇಲ್ಲಿ ಕಡೆ ಗ್ರೈಂಡ್ ಮಲ್ತಿತ್ತನ ಮಸಾಲೆ ಉಂಡತೆ ಒಂದೈತೆ ಅರ್ಧದಾತು ಮಾತ್ರ ಮಸಾಲೆಗೆ ತೊಂಗ ನಮ್ಮೈತೆ ತುಲೆ ಅರ್ಧದಾತು ಮಸಾಲೆಗೆ ತೊಂದ ಆ ಮಸಾಲೆಗೆ ತುಲೆ ಆ ಮಸಾಲೆಗೆ 1 ಟೇಬಲ್ ಸ್ಪೂನ್ ದಾತ ಕಾರ್ನ್ ಫ್ಲೋರ್ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪುಗ ನಾನು ತುಲೆ ಸ್ವಲ್ಪ ಮಸಾಲೆ ಮಿಕ್ಸ್ ಮಲ್ತಾಂಡು ನಾನು ಮೀನಿಗೆ ಮಸಾಲೆಯನ್ನು ಪಾಡ್ಗ ತುಲೆ ಲಾಯ್ಕ್ ಮಸಾಲೆ ಪಾಡ್ದು ದೀಕ ನಾನು ತುಲೆ ಮುಲ್ಪ ಮೀನಿಗೆ ಮಸಾಲೆ ಪಾಡ್ದಾಂಡು ನಾನೊಂದೇನು ಅರ್ಧ ಗಂಟೆ ಅಂಚೆನೆ ದೀಕ ಫ್ರಿಜ್ಜಿರ್ ದೀಪನ ಬಿಡ್ತಿ ಅಂಚೆನೆ ಪಿದೇ ದೀಕ ಅರ್ಧ ಗಂಟೆ ದಾತು ಬಿಡ್ತು ತುಲೆ ಮುಲ್ಪ ಎಣ್ಣೆ ಬಿಚ್ಚವರ ಇಟ್ಟಲು ಮುಲ ಮೀನು ಮಸಾಲೆ ಗಟ್ಟು ಮ್ಯಾರಿನೇಷನ್ ಮಲ್ಪರು ಇಟ್ಟಿನದು ಇದು ಅರ್ಧ ಗಂಟೆ ಉಂಡು ಇದೇ ನನ್ನ ಕವರ್ಡು ಕಾಡಿದೆ ಮುಲು ಮೀನು ಪೂರ ಪಾಡ್ದಾಂಡು ನಮ್ಮದೇನು ಮೀಡಿಯಂ ಫ್ಲೇಮಡು ಬೇಯ್ಪಾಗ ಲೈಕ್ ಫ್ರೈ ಮನ್ಪುಗ ಮಸಾಲೆನು ಇನ್ನೇನ ಮುನಕ್ಕೆ ಮುಚ್ಚಳ ಮುಚ್ಚಿದೀಕ ಸಲಿ ಇನ್ನೇನ ಮೀನು ತಿರ್ಗದ ಪಾಡ್ಗ ಪೂರೆಲ್ಲ ತಿರ್ಗದ ಪಾಡ್ಗಿತ್ತೆ ಮೀನೇನು ತಿರ್ಗದ ಪಾಡ್ದಾಂಡು ಇಲ್ಲಿ ಒಂದೇನ ಪಿರ ಮುಚ್ಚಿದೀಕ ಇಲ್ಲಿ ಮುಲ್ಪ ಮಸಾಲ ಫ್ರೈ ರೆಡಿ ಆಂಡು ಇನ್ನೇನ ಪ್ಲೇಟಿಗೆ ಟಿಶ್ಯೂ ಪಾಡ್ದು ತೊಂದ ನಾನು ಈಗ ಶಿಫ್ಟ್ ಮಾಡ್ಬೇಕ ತಿಳಿ ಪೂರಂಚೇನಿ ನೆಕ್ ಪಡ್ದೆ ತೊನ್ಗ ತಿಳಿ ಮುಲ್ಪ ಮಸಾಲ ಫ್ರೈ ರೆಡಿ ಆಂಡು ತಿಳಿ ಮುಲು ಮಸಾಲ ಫ್ರೈ ಮಾಡ್ತಿನ ಪಾತ್ರೆಗೆ ಒಂದು ಎಣ್ಣೆ ಪಡ್ದೆ ತೊಂಗ ತಿಳಿ ಮುಲ್ಪ ಎಣ್ಣೆ ಕಾಯಿಂಡು ಅದಕ್ಕೆ ಬೇವ್ರ ಸೊಪ್ಪು ಪಡ್ಗ ಬೇವ್ರ ಸೊಪ್ಪು ಲೈಕ್ ಫ್ರೈ ಆಗೋದು ತಿಳಿ ಮುಲ್ಪ ಬೇವ್ರ ಸೊಪ್ಪು ಫ್ರೈ ಆಂಡು ಈ ಕಡೆ ಮೀನಿಗೆ ಮಸಾಲೆ ಮಂದನ ಇಟ್ಟು ತಿಳಿ ಅರ್ಧ ಅಂಶ ಮುಲ್ಪ ಮಿಕ್ಸಿ ಜಾರ್ಡ್ ದೀದಿತ್ತನತ್ತೆ ಅವೇನಿತ್ತೆ ತವಾಗ ಫ್ರೈ ಪಾಡ್ದು ಲಾಯ್ಕ್ ಫ್ರೈ ಮನ್ಪುಗ ತಿಳಿ ಮುಲ್ಪೇನ
ಮಿಕ್ಸಿ ಜಾರಿಗೆ ನೀರು ಪಾಡ್ದಿಲ್ಲ ಒಂದಕ್ಕೆ ತೊಂಡೆ ನಾನು ಒಂದಿನ ಲಾಯ್ಕ್ ಫ್ರೈ ಮಲ್ಪುಗ ಲಾಯ್ಕ್ ಚೂರು ದಪ್ಪ ಆವಡು ಲಾಯ್ಕ್ ಫ್ರೈ ಆವಡು ನಾನು ಮೀಡಿಯಮ್ ಫ್ಲೇಮ್ ಹೊಡೆದಿದ್ದು ಫ್ರೈ ಮಲ್ಪುಗ ಒಂಚೂರು ಫ್ರೈ ಆವಡು ಅದ ಮುಟ್ಟು ನೀನು ಮುಚ್ಚಿದೀಕ ಮುಲ್ಪ ಮಸಾಲೆ ಎಲ್ಲ ರೆಡಿ ಅಂಡು ಈಗ ಮಧ್ಯ ಮಸಾಲೆಯನ್ನು ಫ್ರೈ ಮಲ್ತೊಂದಿಪ್ಪುಲೆ ನಾನು ಒಂದಿತ್ತು ಫ್ರೈ ಮಲ್ತಿತ್ತಿನ ಮೀನು ಉಂಡತಿ ಒಂದೇನು ಈ ಮಸಾಲದೊಟ್ಟಿಗೆ ಆ್ಯಡ್ ಮಲ್ಪುಗ ತುಲೆ ಮೀನಿನ ಮಸಾಲದೊಟ್ಟಿಗೆ ಪಾಡ್ದಾಂಡು ಒಂದೇ ನಾನು ಪ್ಲೇಟಿಗೆ ಶಿಫ್ಟ್ ಮಾಡ್ತಂಗ ತುಲೆ ಒಂದು ಪ್ಲೇಟಿಗೆ ಶಿಫ್ಟ್ ಮಾಡ್ತಾ ತುಲೆ ಈ ಮಸಾಲ ಫ್ರೈನ ನಿಕ್ಕೆಲ್ಲ ಟ್ರೈ ಮಲ್ಪಲೆ ಎಂಚಾತ ನಂದು ಕಮೆಂಟ್ ಇಟ್ಟು ತೆರಿಪಲೆ ಈ ವಿಡಿಯೋ ನಾನು ಇಡಿಗೆ ಏನು ಮಲ್ತೊಂದುಲ್ಲೆ ಏರ್ ಮತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ ಲೈಕ್ ಮಲ್ಪಿ ಅಂಚೆನೆ ಶೇರ್ ಮಲ್ಪಿ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ತೂಲೆ ಥ್ಯಾಂಕ್ ಯು ಸೋ ಮಚ್ ಆಲ್.